ಅಲ್ಲಿಗ ಆಣನ ಮದಿಮಾಯರ ಯೋಗ್ಯತೆ ಇಚ್ಚಿ ಆಣಾಗ ಪೊಣ್ಣು ಇಷ್ಟ ಅಂಡ ಪೊಣ್ಣಾಗ ಆಣು ಇಷ್ಟ ಆಪುಜಿ ಈ ಪಾತೆರನ ಕೇನದೆ ಯಾನ್ ಫಂಕ್ಷನ್ಗೆ ಪೋಪುನನೆ ಬುಡಿಯೆ ಈ ಪಾತೆರೊಲೆನ ಮಾತ ಉಂಡತೆ ಎನ್ನ ಜೀವ ಉಪ್ಪುನೆಟ ಎಂಕ ಮರಪೆರ ಸಾಧ್ಯ ಇಜ್ಜಿ ಯಾನ ಮದಿಮೆ ಆಪುಜಿ ಎಂಕ ಮದಿಮೆ ಬೊರ್ಚಿ ಯಾನ್ ಇಂಚೆನೆ ಉಪ್ಪೆ ಅಡಿಯ ಮುಟ್ಟ ಡಿಪ್ರೆಷನ್ಗೆ ಬತ್ತೆ ಯಾನ್ ಆಣನ್ ತುಯ್ಯವೆ ಎಂಕ ಆಣ ಮಸ್ತ್ ಇಷ್ಟ ಆಯರು ಪೊಣ್ಣಗವಡ ಆನಗವಡ ಏರೆಗ್ಲ ಬರ್ಪುನ ಬುಡ್ಚಿಂದಿ ಯಾನ್ ದೇವರಡಕ್ಕೆ ಏನೋನ್ವೆ ನಮಸ್ಕಾರ ಮಾತೆರೆಗಳ ನಮ್ಮ ಲೈಫ್ ಆಫ್ TuluVas ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಇನಿ ಯಾನೊಂಜಿ ಸ್ಪೆಷಲ್ ವಿಡಿಯೋ ನಿಕ್ಲೆಗೋಸ್ಕರ ಮನ್ಪೊಡೊಂದುಲ್ಲ. ಮಸ್ತ್ ಜನಕ್ಕೆ ಎನ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅಪ್ಪಂದು ಕನ್ಫ್ಯೂಷನ್ಸ್ ಇತ್ತದ. ಇನಿ ಈ ವಿಡಿಯೋ ನಿಕ್ಲೆ ಕಡೆ ಮುಟ್ಟ ತುಯ್ಯರಡ ಎನ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅಪ್ಪಂದು ನಿಕ್ಲೆ ಗೊತ್ತಾಪುಂಡು ಬೊಕ್ಕ ದಾದ ಗೊತ್ತುಂಡೆ. ಯಾನ್ ಈ ವಿಡಿಯೋನು ದಾಯ ಮಂತೊಂದುಲ್ಲೆ ಪಂಡ ಎನ್ನಲಕ್ಕನೆ ಬೇನೆ ಬೇಜಾರು ತಿಂತಿನ ಏತೋ ಜೀವಲಿ ಇಪ್ಪ ಅತ್ತುಂಡ ಇತ್ತ ಬೇನೇನು ತಿನ್ನೊಂದಿಪ್ಪನ ಕೆಲವು ಜೀವನಿಪ್ಪ. ಸೊ ನಿಕ್ಲೆಗ್ ಈ ವಿಡಿಯೋದು 1% ಆಂಡಲ ನಿಕ್ಲ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕಂಡ ಯಾನ್ ಈ ವಿಡಿಯೋ ಮಂತಿ ನಿಕ್ಲ ಸಾರ್ಥಕ ಆಪುಂಡು ಒಂದು ಪನೊಂದುಲ್ಲೆ. ಯಾನ್ ಒಯ್ತ ಬಗ್ಗೆ ಪಾತಿರೊಂದುಲ್ಲೆ ಪಂದು ನಿಕ್ಲೆ ಕನ್ಫ್ಯೂಷನ್ಸ್ ಆದಿಪ್ಪು. ಸೊ ಯಾನ್ ಜಾಸ್ತಿ ಪಾತಿರಂದ ಈ ವಿಡಿಯೋನ ಕಂಟಿನ್ಯೂ ಮನ್ಪೆ. ಮದಿಮೆ ಪನ್ಪು ನಾವು ಮಾತಿರ್ನ ಜೀವನಡು ಬರ್ಪುನ ಒಂದು ಖುಷಿತ ಕ್ಷಣ ಅಂದೆ ಪನೊಲಿ. ಇತ್ತದ ಕಾಲಡಿ ಎಂಚ ಆತದ ಪಂಡ ಲವ್ ಮ್ಯಾರೇಜ್ ಮಸ್ತ್ ಸುಲಭ ಆತದ ಅಂಡ ಅರೇಂಜ್ ಮ್ಯಾರೇಜ್ ಪಂಪಿನ ಭಾರಿ ಬಂಗ ಆತದ. ಯಾನು ಎನ್ನ ನಿಜ ಜೀವನ ನಡತಿನ ನಿಜ ಘಟನೆನ ನಿಕ್ಲ ಇದ್ರೆ ನಾನು ಶೇರ್ ಮಾಡ್ಕೊಡೋದಿಲ್ಲ. ಯಾನು ಡಿಗ್ರಿ ಡಿಪ್ಪನಾಗ ಎಂಕ ಫಸ್ಟ್ ಪ್ರಪೋಸಲ್ ಬತ್ತದ ಓಡನ ಫಂಕ್ಷನ್ ಪೋಯಿನಲ್ಪ 2 year. ಸೊ ಅಕ್ಕಿ ಕೇಂಡೇರಿಗೆ ಆ ಟೈಮಡ್ ಎನ್ನ ಇಲ್ಲದಕ್ಕಿಲ್ಲ ಎನ್ನ ಮದ್ದ ಮಂತ್ ಕೊರಿಯರ ರೆಡಿ ಆದಿತ್ತಜೇರು ಯಾನ್ಲ ಮೆಂಟಲಿ ಪ್ರಿಪೇರ್ ಆದಿತ್ತಜಿ ಅಂಚ ಆ ಟೈಮಡ್ ಎಂಕ್ಲ ಬೊಡ್ಚಿಯಿಂದ ಬಂಡ ಇತ್ತ ಸದ್ಯಕ್ಕೆ ಎಂಕ್ಲ ಮದ್ಮೆ ಮನ್ಪುಜ ನಾನು ದುಂಬಾಗ ತೂಕಂದು ಇಂಚೆನೆ ದಿನ ಪೋಂದಿಪ್ಪುನಾಗ ನಮ್ಮ ಇಲ್ಲದಕ್ಲ ಸೀರಿಯಸ್ ಆದ ಪ್ರಪೋಸಲ್ ನಾಡರ ಸ್ಟಾರ್ಟ್ ಮಾಡ್ತೇವೆ. ಫಸ್ಟ್ಗೆ ಎನ್ನ ಪ್ರಪೋಸಲ್ ನಮ್ಮ ಪುರಲ್ದ ಅಮ್ಮನ ದೇವಸ್ಥಾನ ಉಂಡತೆ ಅಲ್ಪ ದೂದಿನಿ. ಫಸ್ಟ್ಗೆ ತೂಯಿನ ಪ್ರಪೋಸಲ್ ದಾದನ ಒಂಜಿ ವಿಷಯ ಇಷ್ಟ ಆಯ್ಜಿ ಅಂತ ಅಂಚಾನಿ ಇಷ್ಟ ಆಯ್ಜಿ ಅಂತ ಪಂಡೆ ಓಕೆ ಮಲ್ಲ ನಾನು ದುಂಬಾಗ ತೂಕಂದು ಬೇತೆ ತೂಕ ಪ್ರಪೋಸಲ್. ಸೆಕೆಂಡ್ ಪ್ರಪೋಸಲ್ ನಮ್ಮ ಕುಡುಪು ದೇವಸ್ಥಾನ ಉಂಡತೆ ಅಡೆಲೆತ್ತದಿತ್ತೆ ಎಂಕ್ಲೆ ಒಂಜಿ ಪಾರ್ಟಿ ಬರ್ಪೇರು ನಿಕ್ಲ ಅಡೆಪಾಲೆ ಎಂಕಲ್ ಫ್ಯಾಮಿಲಿ ಪೋಯ ಅಕ್ಕಲ ಫ್ಯಾಮಿಲಿ ಬತ್ತೇರು. ಅಕ್ಕಲ ಫ್ಯಾಮಿಲಿ ದಕ್ಲೆಗೆಲ್ಲ ಇಷ್ಟ ಅಂಡು ನಮ್ಮ ಫ್ಯಾಮಿಲಿ ದಕ್ಲೆಗೆಲ್ಲ ಇಷ್ಟ ಅಂಡು ಅಂಚ ಇಮಿಡಿಯೇಟ್ ಆದ ಜಾತಕ ತುಯ್ಯರೆ ಕಡಪುರಿಯರು 2 ಜನಕ್ಲ ಇಷ್ಟ ಆದಿತ್ತಂಡು ಅಂಡ ಜಾತಕ ಕೂಡಿಜಿ ಓಕೆ ಮಲ್ಲೆಜ್ಜಿ ಪಂಡದು. ನೆಕ್ಸ್ಟ್ ಪ್ರಪೋಸಲ್ ಅಂಚನೆ ಪ್ರಪೋಸಲ್ ಬರೋದಿತ್ತಂಡು ಎಂಕ ತಿಂಗೊಳ್ಳು ಕಮ್ಮಿ ಪಂಡ ಒಂಜಿ 2 ಪ್ರಪೋಸಲ್ ನಾಂಡಲೆ ಅನ್ನು ತೂವೆರ ಪೋದಿತ್ತೆ ಇದೈ ಇಂದು ಫಸ್ಟ್ಗೆ ಮಾತ ಗೊತ್ತಾಯ್ಜಾವೆ ಪಂಡ ಬಂಗ ಆಪುಂಡು ಅಂಚೆ ಮತ್ತೆ ದಲ್ಲ ಮೈಂಡಿಗೆ ಬತ್ತಿತ್ತು ಪ್ರಪೋಸಲ್ ಬರ್ಪುಂಡು ನಮ್ಮ ತೂಪುಂಡು ಪೋಪುಂಡು ತೂಪುಂಡು ಆತೆ ಪೊಕ್ಕ ಒಂಚೂರು ಟೆನ್ಷನ್ ಅವರ ಸ್ಟಾರ್ಟ್ ಆಂಡು ದಯ ಪಂಡ ಆಣಾಗ ಪೊಣ್ಣು ಇಷ್ಟ ಅಂಡ ಪೊಣ್ಣಾಗ ಆಣು ಇಷ್ಟ ಆಪುಜಿ 2 ಜನಕ್ಲೆ ಇಷ್ಟ ಆನಾಗ ಅಲ್ಪ ಜಾತಕ ಕೊಡುಜಿ ಪಂಡ ಎಂಕಲ್ ಜಾತಕನ ಒಂಜಿ 50% ದಾತ ನಂಬಾನೆ ಏರು ಜಾತಕ ನಂಬುಜಿ ಜಾತಕ ಮಲ್ಲೈಜಿ ಅಂಚ ಪನ್ಪಾರ ಬಟ್ ಎಂಕಲ ಫ್ಯಾಮಿಲಿ ಅಂಚಾತ ಎಂಕಲ್ ನಂಬುವ ಇವನ್ ಯಾನ್ಲ ಜಾತಕನ 50% ದಾತ ನಂಬೆ ಒಕ್ಕ ನಮ್ಮ 100 ಎಂಚ ದೇವೇರು ಬರೆದರ ಅಂಚ ಹಾಕೊಂಡು ಅಂಡ 50% ದಾತ ಯಾನೆನ್ನ ಜಾತಕ ನಂಬೆ ಇಂಚಾದಿಪ್ಪುನಗ ಮನಸ್ಸಿಗೆ ಕಿರಿಕಿರಿ ಯಾವರ ಸ್ಟಾರ್ಟ್ ಆದ ಇಲ್ಲದಕ್ಲೆಗ್ಲ ಕಿರಿಕಿರಿ ಯಾವರ ಸ್ಟಾರ್ಟ್ ಆದ ತಾಯಿ ಪ್ರಪೋಸಲ್ ಸೆಟ್ ಆವಂದಿಜ್ಜಿ ಇದು ಪ್ರಪೋಸಲ್ ಬರೋದೊಂದು ತಾಯ ಸೆಟ್ ಆವಂದಿಜ್ಜಿ ಮಲ್ಲ ಮಲ್ಲ ವಿಷಯ ಜಾತಕ ಕೂಡಂದಿನತ್ತು ಎಲ್ಲಿಯ ಪಾಯಿಂಟ್ ಇಡಿಜಿ ಜಾತಕ ಕೂಡೊಂದಿಜ್ಜಿ ತಾಯ ಇಂಕ ಪ್ರಪೋಸಲ್ ಸೆಟ್ ಆವಂದಿಜ್ಜಿ ಎನ್ನ ಪ್ರಾಯದಕ್ಲೆಗ್ ಮತ್ತೆ ಮದಿಮೆ ಅನಗ ಒಂಥರ ಜಾಸ್ತಿ ಕಿರಿಕಿರಿ ಆವೆ ಮಾತೆರೆಗಳ ಮದಿಮೆ ಆವೊಂದು ಎಂಕ ದಾಯ ಮದಿಮೆ ಆವೊಂದಿಜ್ಜಿ ಇಂಜಾದಿಪ್ಪುನಗ ಎನ್ನ ಪಪ್ಪ ಅಮ್ಮ ಮಾತ ಪರಕೆ ಪಂಡೇರು ದೈವ ದೇವರಿಗೆ ಅಂಡಲ ಕಾತು ಸಾಕಾದ ಪೋಡು ಈ ಟೈಮಡ್ ಇಂಕ ಏರು ಮಾತ ಪ್ರಪೋಸಲ್ ಬಂದಾರ ನಿಕ್ಲೆಗ್ ಮಾತೆರೆಗಳ ಯಾರು ಸ್ವಲ್ಪ ಸಂದ ಒಂದೊಳ್ಳೆ ದಯ ಪಂಡ ಮಾತೆರ್ಲ ಪ್ರತಿ ಒರಿಲ ಎನ್ನ ಮಿತ್ತಿ ನಂಬಿಕೆ ದೀದಿಕ್ಕೆ ಎಡ್ಡೆಡ್ಡೆ ಪ್ರಪೋಸಲ್ ಕಂದಿತ್ತರು ಐಕ ನಿಕ್ಲೆಗ್ ಮಾತೆರೆಗಳ ಈ ವಿಡಿಯೋ ನಿಕ್ಲು ತೂವೊಂದಿಪ್ಪರು ಈ ವಿಡಿಯೋದ ಮುಖಾಂತರ ನಿಕ್ಲೆಗೆ ನಾನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ. ಜಾತಕ ಕೂಡುಜಿ ಪನ್ಪುನ ಒಂಜಿ ರೀಸನ್ ಅಂಡ ಇನ್ನು ಎಂಚಾಂಡಲ ತಡೆತೊಳಲಿ ಅಂಡ ಬೊಕ್ಕ ಎಂಚಾಂಡ್ ಪಂಡ ನಮ್ಮ ಕೈ ತಳ್ಳಿತ್ತಿನಕ್ಲ ಚುಚ್ಚು ಪಾತೆರ ಸುರುವಾಂಡು ಓವೇ ಫಂಕ್ಷನ್ಗೆ ಪೋಲೆ ಅಲ್ಪಕ್ಕೇನು ನಿಕ್ಕ ಮದಿಮೆ ಫಿಕ್ಸ್ ಆಂಡ ಈ ಪಾತೆರನ್ ಕೇನದೆ ಯಾನ್ ಫಂಕ್ಷನ್ಗೆ ಪೋಪುನೇ ಬುಡಿಯೆ ದಪಂಡ ಕೇನರ ಆ ಪೂಜಾ ಮೂಮೆಂಟ್ ಗೊತ್ತಂಡೆ ನಿಕ್ಲೆಗ್ ಗೊತ್ತಿಪ್ಪು ಏರು ಮಾತ ಈ ಸಿಚುವೇಶನ್ ಫೇಸ್ ಮಂತರ ನಿಕ್ಲೆಗ್ ಗೊತ್ತಿಪ್ಪು ಅವೇರ್ದು ಬೊಕ್ಕ ಯಾನ್ ಎಂಚಿನ ಮಾತ ಕೇಂಡೆ ಪಂಡ ಅಲ್ಲಿನ ಆಲರ ತೀರುಜಿ ಮದಿಮೆ ಅಂಡ ನಮ್ಮ ಕಾಲರ ಒಂದು
ಅಲ್ಲಿಗ ಆಣನ ಮದಿಮಾಯರ ಯೋಗ್ಯತೆ ಇಜ್ಜಿ ಅಲ್ಲಿಗ ಆಣನ ಮದಿಮಾಯರ ಸ್ಟಾರ್ ಇಜ್ಜಿ ಅಲ್ಲಿಗ ಇಂಜಿನಿಯರ್ ಆತಿನ ಅನುಬೋಡುಗೆ ಎಂಚೆಂಚಿನ ಪಾತೆರಳು ನಿಜವಾದ ಈ ಪಾತೆರನ ಆ ಟೈಮಡು ನಮಕ್ ಕೇನುನ ದೇವೇರು ಬರೆತೀರು ಅಂಚ ಅದು ಕೇನೋಡ ಹಾಪುಡು ದಾಲ ಮನ್ಪೆರ ಹಾಪುಜಿ ಉಲ್ತುದೇ ಕುಲ್ಲೋಡತ್ತಂದೆ ದಾಲ ಮನ್ಪೆರ ಹಾಪುಜಿ ಬೊಕ್ಕ ಬೊಕ್ಕ ಎಂಚ ಪಾತೆರಲು ಬತ್ತನ ಪಂಡ ನಿಕ್ಕ ಏಜಾಂಡನನ ಈ ಎಡ್ಡೆ ಪಡಿಕೆ ತೂವರ ಬನ್ನಿ ಬತ್ತಿನೆಕ್ ತರೆ ಕೊರಡು ಪಾತೆರೊಲೆನ ಮಾತ ಉಂಡತ್ತೆ ಜೀವ ಉಪ್ಪುನೆ ಟೆಂಕ್ ಮರಪೆರ ಸಾಧ್ಯ ಇಜ್ಜಿ ಮರಪೆರ ನಾನು ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಇದ್ದೀನಿ ಹೇಳ್ದವರ ಈಗ ಪ್ರತಿ ಒಂಜೆನ್ನ ನಿಕ್ಲೈತು ಶೇರ್ ಮಂತರ ಒಂದಿಚ್ಚಿ ಅದಕ್ಕೋಸ್ಕರ ಕೆಲವೇನು ಹೆಚ್ಚಿತು ನಿಕ್ಲೈತು ಅನ್ಪ ಅನ್ನೊಂದಿಲ್ಲ ಈತ ಮಾತ ಆನಾಗ ಲಾಸ್ಟ್ಗೆ ನಮ್ಮ ಮಂಡೆಗೆ ಎಂಚಿನ ಬರ್ತೀನಿ ಬಂಡ ನನ್ನ ಮದಿಮೆ ಹಾಪುಜಿ ಈಗ ಮದಿಮೆ ಬೊರ್ಚಿ ನಾನು ಇಂಚೆನೆ ಉಪ್ಪೆ ಅದೇ ಮುಟ್ಟ ಡಿಪ್ರೆಷನ್ಗೆ ಬರ್ತೆ ಇತ್ತೆ ಅಂಡ್ ಪನ್ಪುನ ನಿಕ್ಲೆಗೆ ಆತ ರೀಚ್ ಆದಿಪ್ಪಂದು ಅಂಡ್ ಆ ಮೂಮೆಂಟ್ ಅನುಭವಿಸೋದಿನ ಬೇನೆ ಉಂಡತ್ತೆ ಯಾನು ಒಂಜೆ ನಟ್ಟೋನು ಆ ಬೇನೆ ಏರೆಗ್ಲ ಬರ್ಲಿ ಕೇನು ನಕ್ಲೆಗ್ ಅತ್ತಂಡ ಆ ಬೇನಿನ ಅನುಭವಿಸ ಅಂದ್ರೆ ಇಜ್ಜಂದಿ ನಕ್ಲೆಗ್ ದುದ್ದ ಆದ ಮೊಲ್ಲ ಅಂಚಾವು ಅಡ ಎನ್ನ ವಿಡಿಯೋನ್ ತೂಪು ನಕ್ಲು ಒಂಜಿ 2 ಜನನಲ್ಲಿ ಈ ಬೇನಿನ ಅನುಭವಿಸೋ ದುಪ್ಪರು ಅದನ್ನ ಅನುಭವಿಸೋ ದುಪ್ಪರು ಅವೇನು ಖಂಡಿತವಾದ್ಲ ಗೊತ್ತುಂಡು ನಿಕ್ಲೆ ಗೊತ್ತಿಪ್ಪು ಈ ಬೇನೆ ಎತ್ತು ಹಿಂಸೆ ಕೊರ್ಪುಂಡು ಪಂಡದು ಮದಿಮೆನೆ ಬೊರ್ಚಿ ಪಂದಾನಾಗ എന്നോടത്തി ಫ್ರೆಂಡ್ ಉಳ್ಳಾಲು ಎನ್ನ ಬೆಸ್ಟ್ ಫ್ರೆಂಡ್ ಎನ್ನ ಕಾಲೇಜ್ ಮೇಟ್ ಅಲೆಂಗೊಂಜಿ ದಿನ ಪ್ರಪೋಸಲ್ ಕಡ ಪುರಿಯಲು ಎಂಕ್ ಪಂಡ ಮಾತಾ ಆಣುಲೆನ್ ತೂದು ಉಂಡತೆ ಎಂಕ್ ಪಂಡ ಮದಿಮೆದ ಬಗ್ಗೆ ಇತ್ತಿನ ಆಸೆನೆ ಪೋತು ನೆಂಕ್ ಅಂಚಾದಿತ್ತು ಅಲ್ಲೊಂದು ಫೋಟೋ ಕಡ ಪುರಿದು ಪಂಡಲು ಇಂದ ಒಂಜಿ ಪ್ರಪೋಸಲ್ ಉಂಡು ತೂಲ ಇಲ್ಲದಕ್ಲೆಲ್ಲ ತೋಷ್ಪಾವು ಇಷ್ಟ ಅಂಡ ಎಂಕ್ ತಿರಪನ ಬೊಕ್ಕವೆನ್ ತೂಕಂದು ಸತ್ಯವಾದ್ಲ ಪಂತ ಎಂಕ್ ಓವೇ ಡಿಮ್ಯಾಂಡ್ಸ್ ಇತ್ತಿಜಿ ಅವೇ ಕಲ್ತು ಪೋಡು ದುವೇ ಕಲ್ತು ಇಪ್ಪೋಡಾನು ಅವೇ ಜಾಬ್ಗೆ ಪೋಡು ದುವೇ ಜಾಬ್ಗೆ ಪೋಡು ಅತ್ತಂಡ ಆಯ್ಮ ಕುಡ್ಲಡೆ ಉಪ್ಪೋಡು ಐ ಫಾರಿನ್ ಡೇ ಪೋಡು ಇಂಚಿನ ಒಂಜಿರು ಈತೆಲ್ಲ ಡಿಮ್ಯಾಂಡ್ಸ್ಲ ಇತ್ತಿಜಿ ಎಂಕ ಬೇಜಾರು ಒಂಜೆ ಏನಿ ಯಾನ್ ಈ ಒಂಜಿ ಈತೆಲ್ಲ ಡಿಮ್ಯಾಂಡ್ಸ್ ಮನ್ಪಂದೆಲ್ಲ ಎಂಕ ಪ್ರಪೋಸಲ್ ಸೆಟ್ ಆಪು ಜೊತೆ ದಾಯ ದೇವರಡೆನ್ನ ಕ್ವೆಶನ್ ಒಂಜೆ ಇತ್ತಿ ಎಂಕ ದಾಯ ಮದಿಮೆ ಒಂದಿಜ್ಜಿ ಮಾತೆರೆಗಳ ಮದಿಮೆ ಒಂದುಂಡು ಯಾನ್ ಅವತ್ತಂದ ದಾದೆಲ್ಲ ನಿಕ್ಲಿದ ಪನೊಂದಿಜ್ಜಿ ಪಂಡ ಎಂಕ ಅಂಚಿನನೇ ಅನುಬೋಡು ಇಂಚಿನನೇ ಅನುಬೋಡು ಒಂಜಿ ದಾಲ ಪನೊಂದಿಜ್ಜಿ ಅನ್ನ ಆಂಡಲ ಇಂಕ ದಾಯ ಇಂಕ ಮದಿಮೆ ಒಂದಿಜ್ಜಿ ಪಂತನ ಕ್ವೆಶನ್ ಅನ್ನು ಪ್ರತಿದಿನ ಎಂಕ ನಮ್ಮಿನ ದೈವದೇವರ ಎದುರು ಕೇನೊಂದಿತ್ತು ಆಂಡ ಒಂಜಿ ನಂಬಿಕೆ ಇತ್ತಂಡ ಮನಸ್ಸು ಎಂಕಲ್ ನಮ್ಮಿನ ದೈವದೇವರಿಗೆಲ್ಲ ಕೈ ಬಿಡು ಪೂಜೆರು ಪಂಡು ಇಂಚೆನೆ ಪಂಡತೆನ ಫ್ರೆಂಡ್ ಪ್ರಪೋಸಲ್ ಕಡಪುಯರು ಪಪ್ಪಡ ತೋಷ್ಪಾಯ ಪೊಪ್ಪಗಲ ಓಕೆ ಎನ್ನಾಂಡು ನನ್ನ ಫ್ರೆಂಡ್ ಪಂಡ ಓಕೆ ಇಲ್ಲಡ ಇಷ್ಟ ಅಂಡು ಜಾತಕ ತೂಕ ಅಂಡ್ ಪಂಡ ಜಾತಕ ತೂನಾಗ ಜಾತಕ ಕೂಡುಂಡಲ್ಲ ಒಂದು ಮನಸ್ಸಿಗೆ ಕೋಡಿಗೆ ಗೊತ್ತಾಂಡೆ ಜಾತಕ ಕೂಡುಂಡಲ್ಲ ಆಣಗ್ಯಾನ ಇಷ್ಟ ಪೆನೆಜ್ಜ ಅಂಚ ಮತ್ತೆ ಮನಸ್ಸಿಗೆ ಮಸ್ತ್ ಯೋಚನೆಲಿತ್ತರು ಅಕ್ಕಲು ಏನನ್ ತೂವೆರೆ ಬರ್ರೆ ಏಪ ಪಿದಣ್ಣಿ ಗೊತ್ತುಂಡೆ ನಮ್ಮ ಪೊಳಲಿ ದೇವಸ್ಥಾನದ ಮೊಲ್ಲ ಬ್ರಹ್ಮಕಲಶ ಅವೇ ದಿನ ಬರ್ಪೆಂದ್ ಐತಾರ ಬುಡ್ದಿನಿ ಮೊಲ್ಲ ಬ್ರಹ್ಮಕಲಶ ಅಮ್ಮನ ಅವೇ ದಿನ ಬರ್ಪೆಂದ್ ಮಗಳು ಪಂಡೇರು ಎಂಕ್ ಟೆನ್ಷನ್ ಅವರೇ ಸ್ಟಾರ್ಟ್ ಅಲ್ಲ ಯಾನ್ ಹಠ ಕಟ್ಟರೆ ಸ್ಟಾರ್ಟ್ ಮಂತೆ ಬೇತ ದಿನ ಒವ್ವೇ ದಿನ ಬೋಡಾಡ ಬರಡು ಎಲ್ಲಂಜಿ ಬ್ರಹ್ಮಕಲಶ ದಾನಿ ಹಾಕ್ಲಿ ಬರ್ಪುನ ಬೊಚ್ಚಿದು ಯಾನ್ ರೀಸನ್ ಪನ್ಪೆದ ಎಂದು ಒಂಜಿ ಅಂದು ಒಮ್ಮೆ ಪ್ಲಾನ್ ಬಂದಿದ್ದೆ ನನ್ನ ಫ್ರೆಂಡ್ ಮಕ್ಕಳೊಂದಿಗೆ ದೇವಸ್ಥಾನಕ್ಕೆ ಪೋಡು ಅಲ್ಪ ಬಲಸೆರೆ ಮಾತ ಉಂಟೋಡು ಅಂಚ ಪ್ಲಾನ್ ಬಂದಿದ್ದೆ ಒಕ್ಕೊಂಜಿದಾದ ಗೊತ್ತುಂಡೆ ಎಂಕ ಪೊದ್ದು ಒಂದುಳಿருந்து ಎನ್ನ ಊರ್ದಕ್ಲೆ ಮಾತ್ರೆಗಳ ಗೊತ್ತುಂಡು ಇಂಕ ಸೆಟ್ಟ ಒಂದಿಜ್ಜಿಂದೆಲ್ಲ ಗೊತ್ತುಂಡು ಕೆಲವರೆಗೂ ಇಂಕಾಪುನಿ ಪುರಲ್ದ ಬ್ರಹ್ಮಕಲಶ ಪಂಡ ಇಡೀ 1000 ಸೀಮೆ ಅಲ್ಪ ಸೇರಿದಿಪ್ಪುಂಡು ಆ ಟೈಮಡ್ ಈ ಪ್ರಪೋಸಲ್ ಬತ್ತುಂಡ ಇತ್ತಂಜಿ ನಮ್ಮ ಗುರ್ತದಕ್ಲೆ ಮಾತ ಗೊತ್ತಾ ಪೂಜಾ ಬಾಕಿದ ಟೈಮಡ್ ಮಾತ ಮೆಲ್ಲ ಪ್ರಪೋಸಲ್ ತೀರ್ಕೊಪಿನಿ ಆಯ್ತು ಸೆಟ್ ಆಯ್ಜಾ ಪಂದಿಲ್ಲಡೆ ಬರ್ತೀನಿ ಅಂಚೆದು ಬ್ರಹ್ಮಕಲಶದಾನಿತುಂಡ ಪ್ರತಿ ಯಗಲ ಗೊತ್ತಾಪುಂಡು ಇಂಕ ಮಂಡೆ ಬೆಚ್ಚಾರ ಸ್ಟಾರ್ಟ್ ಆಂಡ್ ಓಕೆ ಈ ಪ್ರಪೋಸಲ್ ಬತ್ತಿನ ಪ್ರಪೋಸಲ್ ಸಟ್ಟ ಅಂಡ ಓಕೆ ಇವಳ ಸಟ್ಟ ಆಯ್ಜಿಂಡ ಮಾತ್ರೆಗಳ ಗೊತ್ತಾಪಲ್ಲಿ ಪೊದು ಬದಿತ್ತು ಸೆಟ್ ಆಯ್ಜಿ ಇನ್ನು ಅಂಚ ಮತ್ತೆ ಮಂಡೆ ಹಿಡಿತಿರವೆ ನಾಡಾಗ ಅವೇ ದಿನ ಬರೋಡಿರ್ತದೆ ಅರಿಗೆ ಬಗ್ಗೆ ಎಂಚಿನ ಬಿಸಿ ಇತ್ತನಿಗೆ ಅಂಚ ಮತ್ತೆ ಅವೇ ದಿನ ಬರೋಡೊಂದು ಪುರಂದ ಬ್ರಹ್ಮಕಲಶದಲ್ಲಿ ಬರ್ತೇವೆ ಯಾನ್ ಪಂಡ ಹಿಂಗ್ ಎನ್ನ ಮನಸ್ಸಿಗೆ ಆಲ್ರೆಡಿ ಫಿಕ್ಸ್ ಆಗ್ತದೆ ಹಿಂಗೆ ಸೆಟ್ ಆಪುಜಿ ಮನೆ ಈತೆ ಪೊದು ಹಿಂಗ್ ಬಾಕಿ ಬತ್ತಿನ ಪೊದುವೆ ಸೆಟ್ ಆಯ್ಜಿ ನಾನೊಂದು ಸೆಟ್ ಆಗಪ್ಪ ಅಂದ್ರೆ ನಮ್ಮ ಮಂಡೆ ಹಿಡಿತದೆ ಯಾಂದಾದ ಮತ್ತೆ ಗೊತ್ತುಂಡೆ ಒಂಜಿ ನಾರ್ಮಲ್ ಡ್ರೆಸ್ ಸಾರಿ ಮಾತ ಪಾಡುಜಿಂದೆ ಬಂದಿದ್ದೆ ನಾನು ಸಾರಿ ಪಾಡುಜಿ ಅದು ಸಿಂಪಲ್ ಆಗಿ ಬರ್ಬೆ ಅಂತ ಆಲಪಿದ ಬಂದು ನಾರ್ಮಲ್ ಟಾಪ್ಲ ಸ್ಕರ್ಟ್ ಎಲ್ಲ ಪಾಡೋದು ಹೋದಿದ್ದೆ
ಟಾಪ್ ಪಂಡ ಲಾಂಗ್ ಟಾಪ್ ಒಂದು ಸ್ಕರ್ಟ್ ಪಡ್ಬೋದಿತ್ತು ಆ ಪುಂಡ ಯಾನ ಅನಿದ ದಿನದ ಫೋಟೋ ಇತ್ತಂಡ ಅನ್ನಿಕ್ಕಿನ ಅದು ಸೈಡ್ ಶೇರ್ ಮಾಡ್ತಾ ಇತ್ತಂಡ ಮಾತ್ರ ಇಲ್ಲಾರ್ದು 4-5 ಜನ ಬತ್ತಿದ್ರು ಅಕ್ಕಲೊಂಜಿ 4-5 ಜನ ಬತ್ತಿದ್ರು ಯಾನ್ ಆಣನ್ ಕ್ಲಿಯರೇ ಈ ಕಾಣ ಮಸ್ತ್ ಇಷ್ಟ ಆಯಿರು ಯಾನ್ ಅಮ್ಮಡ ಫಾರ್ ದ ಫಸ್ಟ್ ಟೈಮ್ ಈತು ಸಲ ಹೆಂಗೆ ಪ್ರಪೋಸಲ್ ಬೈದನತೆ ಫಸ್ಟ್ ಟೈಮ್ ನಮ್ಮಡ ಅಮ್ಮ ಅಲ್ಪ ಕೈತಲು ತೊಂದೇರು ಅಮ್ಮಡ ಪನೊಂದಿಲ್ಲ ಕುಟುದು ಅಮ್ಮ ಅಮ್ಮ ಇಂಕೊಂದು ಆಣಾವು ಅಮ್ಮ ಇಂಕೊಂದು ಆಣಾವು ಯಾಕೆ ಅಮ್ಮ ಪನೊಂದಿಲ್ಲ ಉತ್ತು ಅಕ್ಕಲ್ ದಾದ ಅಂದು ಪಂತಜೇರು ಅಕ್ಕಲ್ ದಾದ ಪನಿ ಬೊಕ್ಕ ನಮ್ಮ ಡಿಸೈಡ್ ಮಾಡ್ಕೊ ಎನ್ನೋ ಇಂಕ ಅಕ್ಕಲ ಡಿಸಿಷನ್ ಎಂಕು ಬರ್ಚಿ ಬಟ್ ಯಾರು ಪನೊಂದಿಲ್ಲ ಅಮ್ಮ ಇಂಕೊಂದು ಆಣ್ಬೋಡು ಅಮ್ಮ ಇಂಕೊಂದುವೆ ಬೋಡುಂದು ಓಕೆ ನಾನು ತುಯ್ಯೇರು ಆಣ ಪಾರ್ಟಿದಕ್ಲು ದೇವಸ್ಥಾನದ ಕೈ ಮುಗಿದು ಬರ್ಪ ಬಂದು ಪೋಯಿರು ಇಂಕು ಪೋಡಿಗೆ ನಾನು ಬೊರ್ಚಿ ಪಂಪೆರದಾದನ ಅದೇ ವಿಧವತ ದಾದ ಬಂದಿರು ಗೊತ್ತುಂಡೆ ಒಣ್ಣಾಗ ನಾನು ಇಷ್ಟ ಆದಿತ್ತಂಡ ಇಂಕ್ಲಿ ಇಲ್ಲಡೆ ಬರಪ್ಪ ಅಂತ ಏತ್ ಖುಷಿ ಆಂಡ್ ಪಂಡದ ಬಣ್ಣ ಯಾನ್ ಇವನ್ನೇ ಎಕ್ಸ್ಪೆಕ್ಟ್ ಮಂತೊಂದಿದ್ದ ಅಕ್ಲ ಅವೇನೆ ಪಂಡೇರು ಆಂಡ್ ಇಲ್ಲಡೆ ಪೋದನಕ ಪೂರ ರೆಡಿ ಮನ್ಪೊಡತ್ತೆ ಬಾಜೆಲ್ ಮಾತ ಜ್ಯೂಸು ಅಂಚ ಮಾತ ರೆಡಿ ಆಂಡ್ ಇಲ್ಲಡೆ ಬತ್ತೇರು ಅವ್ ಏರ್ ಗೊತ್ತುಂಡೆ ಯಾನ ಇಟ್ಟ ಮದಿಮೆ ಆತಿನ ಎನ್ನ ಬಿಜಿ ಮಕ್ಕಳ ಪಾರ್ಟಿಯ ಆ ದಿನ ಬೈದೇನೆ ಮಾತಾ ಸರ್ಬತ್ ಮತ ಕೊಡ್ತಾಂಡು ಬಿಜಿ ಏನಂತ ಕ್ರಿಯರ್ ನಾನು ಆರೆಂಜ್ ಕ್ರಿಯ ಇದೈಪೋದು ಪಾತಿರ್ಲೆ ಪಂಡೇರಿ ಯಾನ ಬಿಜಿಲ್ಲ ಪಾತಿರ್ಯ ಬತ್ತ ಖುಷಿ ಆಂಡು ಇಡೀ ಫುಲ್ಲು ಸ್ಪ್ರೆಡ್ ಆಂಡು ನಮ್ಮ ಕೊಡಲಿ ಅಲೆ ಫಿಕ್ಸ್ ಆಂಡು ಅಲೆ ಪೊದುಕಿಯರು ಬಂದಿದ್ದಾರೆ ಅಲೆಗ ಆಂಡ ಪಂಡ ಬ್ರಹ್ಮ ಕಲಿಸದಾನಿ ಮಾತೆಲ್ಲ ತಗೊಂಡಿದ್ದೇರವೆ ಎನ್ನ ಗುರ್ತದಕ್ಲು ಮಾತು ಇಂಚೆ ಕಣ್ಣು ಭಾಷೆ ಮಂತೋದಿದ್ದಾರೆ ದಾದ ಫಿಕ್ಸ್ ಆಂಡ ಪಂಡು ಆಂಡಲ್ಲ ಎಂಕೊಂಚು ಮೂಲೆಡು ಅದನ್ನ ಪೋಡಿಗೆ ಕುಲ್ದು ಪೋದಿದ್ದಾರೆ ಮನಸ್ಸಲ್ಲಿ ಪಂಡ ಪ್ರತಿಯೊಂಜಿ ಪ್ರಪೋಸಲ್ ರಿಜೆಕ್ಟ್ ಆವಂದಿತ್ತಿನತೆ ಅಂಚ ಒಂಜಿ ಮನಸ್ಸಲ್ಲಿ ಪೋಡಿಗೆ ಅವಿರ್ದು ಬೊಕ್ಕ ಅಕ್ಲ ರಿಪ್ಲೈ ಬಂತು ನಮಕ್ ಅಂಚಾಗ ಎನ್ನಲ ವಿಜಿನಲ್ಲ ಮದುವೆ ಫಿಕ್ಸ್ ಆಂಡು ಎನ್ನಲ ವಿಜಿನಲ್ಲ ಪಕ್ಕ ಅರೇಂಜ್ಡ್ ಮ್ಯಾರೇಜ್ ಐದು ಬೊಕ್ಕ ಲವ್ ಕಮ್ ಅರೇಂಜ್ಡ್ ಮ್ಯಾರೇಜ್ ಆಗಿ ಮೇ 4 2022 ಪನ್ಪುನ ಆ ಪೊರ್ಲುದ ದಿನಟ್ ಎನ್ನಲ ವಿಜಿನಲ್ಲ ಮದುವೆ ಆಂಡು ಈ ವಿಡಿಯೋದ ಲಾಸ್ಟ್ಗೆ ಯಾನ್ ದಾದ ಪನೊಡುಂದುಲ್ಲೆ ಪಂಡ ಇತ್ತದ ಕಾಲಡ್ ಲವ್ ಮ್ಯಾರೇಜ್ ಪನ್ಪುನ ಮಸ್ತ್ ಸುಲಭ ಆತಡು ಅಡ್ ಅರೇಂಜ್ ಮ್ಯಾರೇಜ್ ಪನ್ಪುನ ಮಸ್ತ್ ಬಂಗ ಆತಡು ಬಡ ಎನ್ನ ಲೈಫ್ ಆತಿನ ವಿಷಯರೇನು ನನಗೆ ಶೇರ್ ಮಂದಿವಾಗ ನನಗೆ ಗೊತ್ತಾದಿಪ್ಪು ಮದಿಮೆ ಪನ್ಪುನೆಟ್ಟು ಆಣನ ಬೇನೆ ಬೇತೆತ್ತು ಪೊಣ್ಣನ ಬೇನೆ ಬೇತೆತ್ತು ಇದೆಟ್ಟು ಆಣು ಪೊಣ್ಣು ಪನ್ಪುನ 2 ಜನತಲ ಮನಸ್ಸದ ಬೇನೆ ಒಂಜೇಲ ಕೈಪುಂಡು ನನ್ನ ಕಡೆ ಕಾದೊಂಜಿ ಪಾತೆರ ಪನೊಂದುಲ್ಲ ಈ ಸಿಚುವೇಶನ್ ಏರು ಅನುಭವಿಸೋಂದುಲ್ಲಾರ ಈಗ ಬೇಜಾರು ಮನ್ಪೊರ್ಚಿ ನಿಕ್ಲ 100 ಬರಿತೀನ ನಿಕ್ಲು ಇಷ್ಟ ಮಂತಿನಂಚಿನ பொண்ணாவடு ஆணாவடு பத்தினெட்டா ಇಲ್ಲಿ ಕಾಪುಡೆ ಹಾಕುಡು ತಾಳ್ಮೆಡು ಕಾಪುಡು ಹಾಕುಡು ಒಂಜಿ ಪಾತೆರ ಪನ್ಪೆ ನಿಖಿಲ್ ನಮ್ಮಿನ ದೈವದೇವರು ನಿಖಿಲ್ ಖಂಡಿತವಾದ್ಲ ಕೈ ಬಿಡ್ಪುಜೇರು ಮನಸ್ಸಿಗೆ ಮಸ್ತ್ ಬೇಜಾರಾವು ಅಂಡ ನಮ್ಮ ಪೊರ್ಲುದ ದಿನ ಬಂದಾಗ ಆಣಗ ಪೊಣ್ಣಗ ಆಣೆ ನಿಖಿಲ್ ಇಷ್ಟ ಮಂತಿಲಕನೆ ತಿಕ್ಕುಡು ಪನೊಂದು ಈ ವಿಡಿಯೋ ನಾನು ಮುಗಿತೋದಲ್ಲ ಅರೇಂಜ್ ಮ್ಯಾರೇಜ್ ಪನ್ಪಿನ ಒಂಜಿ ಉಂಡತೆ ಖುಷಿಯೇ ಬೇತೆ ಅಂತ ಪನೋದಿ ಇದ ಪಡ ನನ್ನ ಎಕ್ಸ್ಪೀರಿಯನ್ಸ್ ಮಂತದೆ ಎನ್ನೇನು ಲವ್ ಕಮ್ ಅರೇಂಜ್ ಇಂದೆ ಪನೋದಿ ಅವು ಎಂಚ ಬಂದು ಈಗ ನನಾತ್ ವಿಡಿಯೋ ಬೋರ್ಡ್ ಅಂಡ ಕಮೆಂಟ್ ಮನ್ಪುದೆ ಫಿಕ್ಸ್ ಆಗಿ ಬೊಕ್ಕಲ ಏತು ಮಾತ ಅಡೆತಡೆಲು ಬೈದುಂಡು ಇಂಚಿನ ಮಾತ ಪಾತಿರಲು ಕೇಂದ ಅತ್ತುಂಡ ಏತ್ ಫಿಕ್ಸ್ ಆಗಿ ಬೊಕ್ಕಲ ಏತ್ತು ಮಾತ ಬೇನೆ ತಿಂತೆ ಪನ್ಪುನೆ ನಿಕ್ಲೆ ಗೊತ್ತಾವಡುಂದಂಡ ನಿಕ್ಲೆ ಪಾರ್ಟ್ 2 ಬೋರ್ಡ್ ಇತ್ತು ನಿಕ್ಲೆ ಕಮೆಂಟ್ಸ್ ಪಾಡ್ಯಾಡ ಖಂಡಿತವಾದ ವಿಡಿಯೋ ಮನ್ಪೆ ಬೊಕ್ಕೊಂದು ಇಂಟ್ರೆಸ್ಟಿಂಗ್ ಈ ವಿಡಿಯೋ ನೆಕ್ಸ್ಟ್ ಸೆಕೆಂಡ್ ಪಾರ್ಟ್ ದಾದ ಬರ್ಕೊಂಡು ಪಂಡ ಅರೇಂಜ್ ಮ್ಯಾರೇಜ್ ಒಂಜಿ ಆಣಗ್ ಮತ್ತು ವಿಜಿಗೆ ನನ್ನ ತೂನಗ ಎಂಚ ಆ್ಯನ್ ಫಸ್ಟಿಗೆ ಇಷ್ಟ ಆಯ್ನಿ ಅತ್ತುಂಡ ಎಂಟು ವಿಜಿನ್ ತೂನಗ ಎಂಚ ಇಷ್ಟ ಆಯ್ನಿ ಅವು ಮಾತಾ ಯಾನ್ ವಿಜಿನೊಟ್ಟಿಗೆ ವಿಡಿಯೋ ಮನ್ಪೆ ನಿಕ್ಲೆಗ್ ಪಾರ್ಟ್ 2 ಬೋರ್ಡ್ ಇತ್ತು ನಿಕ್ಲು ಬೇಗ ಕಮೆಂಟ್ ಮನ್ಪಲೆ ಖಂಡಿತವಾದ ನಿಕ್ಲೆಗ್ ಆಯ್ನಾತ ಬೇಗ ವಿಡಿಯೋ ಶೇರ್ ಮನ್ಪೆ May 4th 2022 ಮುರನಿಗೆ ಎಂಕಲ್ ನಾ 1 ವರ್ಷ ಅಂಡ ಮದಿಮೆ ಅದು ಆ ದಿನ ತಾನಿ ಯಾನ್ ಎನ್ನ ವಾಟ್ಸಪ್ಡ್ ಒಂಜಿ ಸ್ಟೇಟಸ್ ಪಾಡ್ದಿತ್ತೆ ಅವೇನ್ ಯಾನ್ ನಿಕ್ಲೆಗ್ ಎನ್ನ ವಿಡಿಯೋದ ಸೈಡ್ ನಿಕ್ಲೆಗ್ ಯಾನ್ ಪಾಡುವೆ ತೂಲೆ ಓದುಲೆ ಆ ಒಂಜಿ ವರ್ಡಿಂಗ್ಸ್ ಅವ್ ಎನ್ನನೆ ಯಾನ್ ಮನಸಾರೆ ಬರತಿನ ವರ್ಡಿಂಗ್ಸ್ ಯಾನ್ ಈ ವರ್ಡಿಂಗ್ಸ್ ಅನ್ ತೂಲೆ ನಿಕ್ಲು ಈ ವರ್ಡಿಂಗ್ಸ್ ಓದಿ ಪೊಕ್ಕ ಇಂಕ ಮಸ್ತ್ ಜನದ ಕಮೆಂಟ್ಸ್ ಬೈತಂಡು ಮಸ್ತ್ ಶೋಕುಂಡು ವರ್ಡಿಂಗ್ಸ್ ಎನ್ನಲಕ್ಕನೆ ಅನುಭವಿಸಾದಿ ನಕ್ಲ ಇಂಕ ಪಂದಿರ ಅಂದಿಯ ಇಂಕಲ ಇಂಚೆನ ಆದಿತ್ತಡು ಯಾನ್ ಅದಕ್ಕೋಸ್ಕರ ಈ ವಿಡಿಯೋ ಮಂತೀನಿ ವರ್ಡಿಂಗ್ಸ್ ಬರೆನಗಲ ಏತ್ ಕಣ ನೀರು ಪಾರ್ದೆ ಪಂದಿ ಇಂಕ ಮಾತ್ರ ಗೊತ್ತು ಅವು ಇಜ್ಜೆ ಆ ದಿನ ಎನ್ನ ಕೊಡತ್ತೆ ಆಟೋಮೆಟಿಕ್ ಅದು ನಮಗೆ ಕಣ್ಣ ನೀರು ಬರ್ಬೋದು ಆತ್ ಬೇನೆ ಆಪುಡ ಆ ದಿನ ಎನ್ನನಗ ಈ ದಿನ ಏರೆಗ್ಲ ಅಂಚಿನ
ಬೇನೆ ತಿನ್ಪುನ ದಿನ ಏರೆಗ್ಲ ಪೊಣ್ಣಗವಡ ಆನಗವಡ ಏರೆಗ್ಲ ಬರ್ಪುನ ಕೊಡ್ಚಿನಿ ಆ ದೇವರಡಕ್ಕೆ ಏನೊನ್ವೆ ಬಟ್ ಅವು ಅನುಭವಿಸೋನಕ್ಲೆ ಮಾತ್ರ ಗೊತ್ತು ಅವು ಎತ್ತು ಬಂಗದ ದಿನಕ್ಕಳು ಆ ದಿನಕ್ಲೆ ನೂಕೆರೆ ಎತ್ತು ಬಂಗ ಉಂಡು ಪಂದು ಅನುಭವಿಸೋನಕ್ಲೆ ಮಾತ್ರ ಗೊತ್ತು ಪನ್ನೊಂದು ಇನ್ನಿದ ವಿಡಿಯೋ ನಾನು ಇಡೆ ಮುಗಿತೊಂದಿಲ್ಲ ನಿಕ್ಲೆಗೆ ಸೆಕೆಂಡ್ ಪಾರ್ಟ್ ಬೋಡಿ ಇತ್ತಂಡ ಪ್ರತಿ ಬರಲೇನು ಕಮೆಂಟ್ಸ್ ಮನ್ಪಲೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆಗಿತ್ತಂದ ಅದ್ರ ಲೈಕ್ ಬಟನ್ ಉಂಡದೆ ಆಮೇಲೆ ಕ್ಲಿಕ್ ಮನ್ಪಲೆ ಪನ್ನೊಂದು ಇಂಥ ವಿಡಿಯೋ ನೀಡೆ ಮುಗಿತೊಂದಿಲ್ಲ ಮಾತರೆಗ್ಲ ಸೊಲ್ಮೇಲು